हाय यान मल्लिका यानी निनगलिगोंची मस्त टेस्ट आपिना लाइक द डेजर्ट तोचा उंदुल्ले उंदने ಎಂಚ ಮಲ್ಪುನ್ ಬಂದೆ ಅಂತ ತೋಚಾವೆ ನಿಗಲಿಗೆ ಫಸ್ಟ್ ಒಂಜಿ ಕಡಾಯಿ ದೀತೆನ್ ಬೆಚ್ಚಗು ಕಡಾಯಿ ಒಂಚೂರು ಬೆಚ್ಚಾವಡು ಐಕಿತೆನ್ ನೆಯ್ ಪಾಡೊಂದುಲ್ಲೆ ಮುಜ್ಜಿ ಚಮಚದಾತೆ ನೆಯ್ ಪಾಡ್ದಿಗೆ ತೊಂದೆ ಒಂದು ನೆಯ್ ಬೆಚ್ಚಾಯ್ನಿಗೆ ಕಾಜು ಪಾಡೊಂದಿರಲ್ಲ ಬೀಜ ಒಂದು ಪಾಡ್ದೊಂಚೂರು ಫ್ರೈ ಮಲ್ತನ್ವೆ ಒಂದು ಜೋಕುಲ್ನ ಬರ್ಡೇ ಪಾರ್ಟಿ ಬೊಕ ಏನೆಲ್ಲ ಕಿಂಜ ಒಂಜಿ ಇಲ್ಲಡ್ ಫಂಕ್ಷನ್ ಇತ್ತಿನಕ್ ಮಲ್ಪರೆ ಮಸ್ತ್ ಲಾಯ್ಕ್ ಆಪುಂಡು ಸ್ವೀಟ್ ದಲ್ಲಿ ಎಕ್ಕೊಡು ನೆನ್ ಮಲ್ಪೊಲಿ ಮಸ್ತ್ ಟೇಸ್ಟ್ ಲ ಆಪುಂಡು ಬೊಕ ಲಾಯ್ಕ್ ಮಲ್ಪರೆ ಆಪುಂಡು ಪಕ್ಕ इतने ಒಂದು ಕಾಯೊಂದು ಬತ್ತಂಡು ಒಂದು ಕಾಯೊಂದು ಬನ್ನಾಗ ಯಾನಿತನಿಕ್ ದ್ರಾಕ್ಷಿ ಪಾಡ್ವೆ ಡ್ರೈ ಫ್ರೂಟ್ ಜಾಸ್ತಿ ಬೋಡಣ್ಣನಿಕ್ ಲೇತ್ಲ ಪಾಡೋನುಲಿ ಬೇತೆ ಡ್ರೈ ಫ್ರೂಟ್ ಲ ಪಾಡೋಲಿ ನಿಕ್ इन्ना वीडियो पुरतुली लाइक मल्प्ले कमेंट मल्प्ले शेयर मल्प्ले ಏರ್ सब्सक्राइब मल्जरगु सब्सक्राइब मल्प्ले बक वीडियो स्किप मल्तु ओड्ची कंटिन्यू तुगले उंदु मस्त लाइक आपुंडु बक ಈಜಿ ಲ ಉಂಡು ಇದೊಂದು ಫ್ರೈ ಆನ್ ಬತ್ತಂಡು ನುಂಚಿ ಪ್ಲೇಟಿಗೆ ಇಪ್ಪೇನು ಅವೇ ಕಡಾಯಿಗೆ ಅನ್ ಸೇವ್ ಪಾಡೊಂದಿರ್ಲೆ ಒಂದು ಮ್ಯಾಂಗೋ ಫ್ಲೇವರ್ ದ ಸೇವ್ ಫ್ಲೇವರ್ ದ ಬೋರ್ಡ್ ಬಂದಿಚ್ಚಿ ಯಾನ್ ಪಾಡ್ತಿ ನಾವು ನಾರ್ಮಲ್ ಸೇವ್ಲ ಯೂಸ್ ಮಲ್ಪೊಲಿ ಕೀರೆಗೋ ಸೇವ್ ಯೂಸ್ ಮಲ್ಪನಮ ಅವೆನ್ನ ಪಾಡೊಲಿ ಕೂಡ ಒಂಜಿ ಚಮಚ ನೆಯ್ ಪಾಡಿಯ ಏನಾಯ್ತು ಒಂದೇನು ಚೂರು ಫ್ರೈ ಮಲ್ಪೆ ಒಂದಿಟ್ಟು ತಿನ್ನಾಗ ಚೂರು ಕುಕ್ಕುದ ಟೇಸ್ಟ್ ಬರ್ಕೊಂಡು ನಾರ್ಮಲ್ ಸೇವ್ಲ ಪಾಡ್ದೆಲ್ಲ ಮಲ್ಪೊಲಿದಲ್ಲ ಒಂದೇ ಬೋರ್ಡ್ ಬಂದಿಚ್ಚಿ ಒಂಜಿ ಸ್ಪೆಷಲ್ ರೆಸಿಪಿ ಉಂದು ಏಪಲ ನಮ್ಮ ಒಂಜೇ ಲೆಕ್ಕ ಕೀರ್ ಮಲ್ತಿಪ್ಪ ಒಂದಂತೆ ಚೇಂಜಸ್ ಮಲ್ದಿನಿ ನಾನು ಅವು ಫ್ರೈ ಆತಂಡು ಕೊಡಂಜಿ ಕಡಾಯಿ ದಿಯನ ಒಂದು ಕಡಾಯಿಗೆ ಅರ್ಧ ಲೀಟರ್ ದಾತೆಯನ್ನು ಪೇರ್ ಪಾಡೊಂದಿರ್ಲೆ ಅರ್ಧ ಲೀಟರ್ ಪೇರ್ ಪಾಡ್ದಿಗೆ ತೊಂಡೆ ಗ್ಯಾಸ್ ಚಾಲು ಮಲ್ಪೇನು ಒಂದು ಪೇರಿಗೆ ಯಾಂದಲ್ಲ ಸಾರಿ ನೀರು ಆ್ಯಡ್ ಮಲ್ದಿಜಿ ಖಾಲಿ ಪೇರೆ ಅರ್ಧ ಲೀಟರ್ ಪೇರ್ನೆ ಬೆಚ್ಚ ಮಲ್ತುನ್ವೆ ಪೇರ್ ಬೆಚ್ಚ ಒಂದು ಬತ್ತಡು ಮತ್ತೆ ಉರ್ಕ ಒಂದನ್ನ ತೋಜೊಂದುಂಡು ಇಂಚ ಪೇರ್ ಒಂದು ಬೆಚ್ಚ ಒಂದು ಬನ್ನಾಗ ನೆಕ್ ಕಂಡೆನ್ಸ್ ಮಿಲ್ಕ್ ಪಾಡ್ವೇನು ಸಕ್ಕರೆದ ಬದಲಿಗೆ ಕಂಡೆನ್ಸ್ ಮಿಲ್ಕ್ ಪಾಡೊಂದಿಲ್ಲೆ ಒಂದು ಇಜ್ಜಿಂದಂಡ ಸಕ್ಕರೆ ಪಾಡ್ದಿನ ಮಲ್ಪೊಲಿ ಒಂದೇ ಬೋರ್ಡ್ ಬಂದಿಜ್ಜಿ ಏನು ಸಕ್ಕರೆ ಪಾಡಂದೆ ಒಂದೇ ಪಾಡ್ದು ಮಲ್ತೊಂದಿಲ್ಲೆ ಒಂದು ಮಸ್ತ್ ಟೇಸ್ಟ್ ಆಪುಂಡು ಬಂದು
ಒಂದೊಂಥರ ಕೀರ್ ಮಿಠಾಯಿದ ಟೈಪ್ಡ್ ಬರ್ಪುಂಡು ಮಿಠಾಯಿದ ಅಂಗಡಿ ಪೂರ ಎಂಚ ಮಿಠಾಯಿದ ಟೇಸ್ಟ್ ಬರ್ಪುಂಡು ಅಂಚ ಕೀರ್ದ ಟೇಸ್ಟ್ ಬರ್ಪುಂಡು ಆಯ್ಕೆ ಅದು ಆ್ಯಂಡ್ ಕಂಡೆನ್ಸ್ ಮಿಲ್ಕ್ ಪಾಡ್ತೀನಿ ಪಾಡ್ದಾಕಿನ ಸರಿ ವರ ಮಿಕ್ಸ್ ಮಲ್ಪೊಡು ಬೊಕ ಪೇರಿಗೆ ನೀರು ಪಾಡ್ದಿಚ್ಚಿ ಪೇರು ಅಂತ ದಪ್ಪ ದಪ್ಪ ಹಾಕೊಂಡು ಚಡಿ ಪತ್ತುಂಡು ಐಕೋಸ್ಕರ ಇಂಚ ಮೋಪ್ಲು ಹೆಸರುಟು ನಮ್ಮ ನೀರು ಪಾಡಂದೆ ಪೇರು ಬೆಚ್ಚಗ್ದಿಯೋಡ ಪಕ್ಕ ಕುದ್ದಿಯುಂಡು ಐಕಾದ ಐತ ಕೈತಳ್ಳೆ ಉಂತೋ ನೋಡಾಪುಂಡು ಪೇರು ಬೆಚ್ಚ ಮಲ್ತದು ಬೊಕ ಕಂಡೆನ್ಸ್ ಮಿಲ್ಕ್ ಪಾಡೋಡು ಇಜನ ಸಕ್ಕರೆ ಎಲ್ಲ ಪಾಡೋಲಿ ಅಣ್ಣ ನೆತ್ತ ಟೇಸ್ಟ್ ಅಂತ ಚೇಂಜ್ ಆಪುಂಡು ಐಕಾದ್ಯಾನ್ ಕಂಡೆನ್ಸ್ ಮಿಲ್ಕ್ ಪಾಡ್ದಿನಿಕ್ ಒಂದು ಸರಿ ಮಿಕ್ಸ್ ಆಂಡ್ ಪೇರಡು ಚೂರು ಅಂತ ಕುದಿ ಬರಡು ಅದ ಮುಟ್ಟೆಯನ್ನು ಕುದ್ದಿರ ಬಿಡ್ಪೆ ಒಂದಿನ ಒಂದೆ ಕುದಿ ಬರೋಂದುಂಡು ಇತ್ತೆ ಫ್ರೈ ಮಲ್ತಿದ್ದಿನ ಸೇವ್ ನೆಕ್ ಪಾಡ್ವೇನ ಸೇವ್ ಪಡ್ದಕ್ಕಿನ್ನ ಒಂದು ಚೂರು ಬೇಯ್ಪಾವಡು ನಿನ್ನ ಒಂದು ಇತ್ತೆ ನೀರ್ದ ಲೆಕ್ಕನೇ ಉಂಡು ಅಂಡ ಗಟ್ಟಿ ಹಾಪುಂಡು ಒಂಚೂರು ಪೊಡ್ತಾಯಿ ಬಕ್ಕ ಮಸ್ತ್ ಗಟ್ಟಿ ಹಾಪುಜಿ ಅಂಡ ಏದ್ ಬೋರ್ಡ್ ಅದಕ್ಕೆ ಅತ್ ಗಟ್ಟಿ ಹಾಪುಂಡು ಮತ್ತೆ ಕಮ್ಮಿನ ಟೇಸ್ಟ್ ಪೂರ ಮಸ್ತ್ ಲಾಯ್ಕ್ ಇಪ್ಪುಂಡು ಫ್ರೈ ಮಲ್ತಿತ್ತಿನ ಡ್ರೈ ಫ್ರೂಟ್ಲ ಪಾಡಿ ಅನ್ನಿಕ್ ಜಾಸ್ತಿ ತಿನ್ರೆ ಇಷ್ಟ ಐತಿನಾಗು ಜಾಸ್ತಿ ಪಾಡೋನುರ್ಲಿ ನಿಕ್ ಒಂದು ಕೊದ್ದಿಂಡು ಏನು ಗ್ಯಾಸ್ ಬಂದ್ ಮಲ್ಪೆ ಬಂದ್ ಮಲ್ತೆ ಚಪ್ಪ ಅವರೇ ಬಿಡ್ಪೆ ಚುರ್ಕೊಳ್ತು ಎರಡು ಗ್ಲಾಸ್ಗೆ ತೊಂದೇನು ಐಕೆತ್ತೇನು ಚಪ್ಪ ಒಂದು ಬೈದಿನ ಕೀರ್ನಿಕ್ ಪಾಡ್ವೆ ತುಲೆ ಒಂದು ಗಟ್ಟಿಯ ಒಂದು ಬೈದುಂಡು ಮತ್ತೆ ಪಾಡ್ದಿನೇನು ಫ್ರಿಜ್ ಇಡ್ದೀಪೆ ಒಂಜಿ 10 ನಿಮಿಷದ ಹಿಂಡೆಲ್ಲ ಅಯ್ಯವು 5 ನಿಮಿಷದ ಹಿಂಡೆಲ್ಲ ಅಯ್ಯವು ಅದು ಪೊರ್ತು ಫ್ರಿಜ್ ಇಡ್ದೀಪೆ ಒಂಚೂರು ತಂಡ ಅವ್ರಿಗೆ ಈಜನ ಪಿದೇಡ್ಲ ದಿವಲಿ ಜಾಸ್ತಿ ಪೊರ್ತು ಅರ್ಜೆಂಟ್ ಇಜ್ಜಿಂದಾಂಡ ಪಿದೇದಿಲ್ಲ ಸರಿ ಚಪ್ಪೆ ಮಲ್ತನುಲಿ ಮತ್ತೆ ಫ್ರಿಜ್ ಇಡ್ದು ಪಿದೇಗಿತ್ತದಿಯೇನು ಮತ್ತೆ ಎಣ್ಣೆಕ್ಕೆ ಐಸ್ ಕ್ರೀಮ್ ಪಾಡೊಂದಿಲ್ಲ ಐಸ್ ಕ್ರೀಮ್ ಓ ಫ್ಲೇವರ್ದೆಲ್ಲ ಹಾಪುಂಡು ಜೋಕ್ಲೆಗ್ ಮಂಗಟ್ಟಾರೆಗ್ ಬಕ್ಕ ಇಂದೆಕ್ ತಿಂಡ್ರೆಗ್ಲ ಮಸ್ತ್ ಟೇಸ್ಟ್ ಹಾಪುಂಡು ಜೋಕ್ಲೆಗ್ಲ ಖುಷಿ ಹಾಪುಂಡು ಅಂಚ ಒಂಜೇನು ಡೆಸರ್ಟ್ ಮಲ್ದಿನಿ ನಿಕುಲು ಒಂದೇನು ಟ್ರೈ ಮಲ್ಪ್ಲೆ ರಡ್ಡೆಕ್ಲ ಐಸ್ ಕ್ರೀಮ್ ಪಾಡ್ತಿಗೆ ತೊಂದೇನೆ ಇತ್ತೆಣ್ಣೆಕ್ಕೆ ವಿಪ್ ಕ್ರೀಮ್ ಪಾಡ್ವೆ ವಿಪ್ ಕ್ರೀಮ್ ಒಂದು ಕೇಕ್ ಪಾಡ್ನ ಏನು ಕೋಕೋ ಪೌಡರ್ ಮಿಕ್ಸ್ ಮಲ್ತದ್ದು ಚಾಕ್ಲೇಟ್ ಫ್ಲೇವರ್ದ ಮಲ್ತೀನಿ ಈ ಜನ ಚಾಕ್ಲೇಟ್ಲ ಪಾಡ್ದು ಚಾಕ್ಲೇಟ್ ಫ್ಲೇವರ್ದೆಲ್ಲ ಮಲ್ಪೊಲಿ ಡಾರ್ಕ್ ಕಂಪೌಂಡ್ ಚಾಕ್ಲೇಟ್ ಯೂಸ್ ಮಾಡ್ತಿದ್ಲ ಮಲ್ಪೊಲಿ ಚೆನ್ನಾಗಿ ರಡ್ಡೆಕ್ಲ ಪಾಡ್ವೆ ರಡ್ಡೆಕ್ಲ ಪಾಡ್ತಿಗೆ ತೊಂಡೆ ನೆಕ್ಕಿತ್ತೆ ಚಾಕೋ ಚಿಪ್ಸ್ ಪಾಡ್ವೆ ಒಂದು ತೂವರೆಗ್ಲ ಮಸ್ತ್ ಪೊರ್ಲು ತೋಚಿನ ಅಂಚನೆ ಟೇಸ್ಟ್ಲ ಲಾಯ್ಕ್ ಇಪ್ಪುಂಡು ಮಾತೆರೆಗ್ಲ ಇಷ್ಟ ಆಪಿನ ಅಂಚಿನ ರೆಸಿಪಿ ಒಂದು ಇರಿಗೆ ಸ್ವೀಟ್ ಇಷ್ಟ ಆಗಲೆ ಮಸ್ತ್ ಇಷ್ಟ ಅವು
ಏನು ಫ್ರಿಡ್ಜ್ ಇಡ್ತಿ ತಿಂದ್ರೆ ಉಂಡುಡೆಲ್ಲ ತಿನ್ನೋಲಿ ನಿಗುರು ಡೈರೆಕ್ಟ್ ಅದು ತಿನ್ಪುಂಡೆಲ್ಲ ತಿನ್ನೋಲಿ ಒಂದು ರೆಡಿ ಆತುಂಡು ಫ್ರಿಡ್ಜ್ ಇಡ್ದು ತಿನ್ನೋಂತೆ ಜಾಸ್ತಿ ಕೂಲ್ ಆಪುಂಡು ಇಚ್ಚಿಂದಂಡ ಇಂಚೆನೆಲ್ಲ ತಿನ್ನೋಲಿ ಐಸ್ ಕ್ರೀಮ್ ಇತ್ತೆ ರೆಡಿ ಇತ್ತಿನಾನೆ ಉಂಡು ಕೀರ್ ದುಂಬೆಯನ್ನು ಫ್ರಿಡ್ಜ್ ಇಡ್ದು ತಿನ್ನಾನೆ ಗೇದೆ ಅಂಚಾದ ಮಸ್ತ್ ಟೇಸ್ಟ್ ಆಪುಂಡು ನಿಕ್ಲೋರ ಇಂಚ ಟ್ರೈ ಮಲ್ಪ್ಲೆ ನಿಗಲ್ನ ಇಂಚ ಅನ್ಪಂದು ಕಮೆಂಟ್ ಮಲ್ಪ್ಲೆ ಓಕೆ ಬಾಯ್